ಏನು ಮಲ್ಪುಗ ಬಂದು ಅನ್ಬಾಕ್ಸಿಂಗ್ ವೀಡಿಯೋ ಮಲ್ಪುಗ ಬಂದು ಮಲ್ತೊಂದುಲ್ಲ ನೆಟ್ ಮಸ್ತ್ ಫೀಚರ್ಸ್ ಹೆಂಗೆ ಇಷ್ಟ ಅಂಡ ಮಾಮಿ ಪಣನಲ್ಲಿರು 60 ರೂಪಾಯಿ 60 ರೂಪಾಯಿ ರಾಜಗಂಟೆ ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯ ನಾನಂತೂ ಮಸ್ತ್ ಸೌಖ್ಯಲ್ಲ. ಇನ್ನು ಒಂಚೆ ಅನ್ಬಾಕ್ಸಿಂಗ್ ವೀಡಿಯೋ ಮಲ್ಪೊಡು ಬಂದು ನಿಗಲೊಂದು ವೀಡಿಯೋನ ಸ್ಟಾರ್ಟ್ ಮಾಡ್ತಂದಿಲ್ಲ. ಸೊ ಮಸ್ತ್ ಟೈಮ್ ಆಂಡ್ ವೀಡಿಯೋಸ್ ಪೂರ ಮಲ್ಪಂದೆ ವ್ಯೂಸ್ ಪೂರ ಕಮ್ಮಿ ಆಗುಂಡು ದಾಯಗೊಂದು ಗೊತ್ತುಚ್ಚಿ ವೀಡಿಯೋ ಇಜ್ಜಿಂದ ವೀಡಿಯೋ ಪಾಡ್ತಿಜ್ಜಿ ಅರ್ಪನ್ಪರ್ರಿ ವೀಡಿಯೋ ಪಾಡ್ಡ ವ್ಯೂಸ್ ಮಲ್ಪನಾಗಲೇ ಇರ್ಲಿಜ್ಜಿ. ಸೊ ಇಪ್ಪಡು ನಂಚಿ ವಯರ್ಲೆಸ್ ಮೈಕ್ನು ಆರ್ಡರ್ ಮಲ್ತಿತ್ತೆ, ಮೈಕ್ರೋಫೋನ್ ಅವೇ ನಿಗಳೊಟ್ಟಿಗೆ ಶೇರ್ ಮಲ್ಪುಗ ಬಂದು ಅನ್ಬಾಕ್ಸಿಂಗ್ ವೀಡಿಯೋ ಮಲ್ಪುಗ ಬಂದು ಮಲ್ತೊಂದುಲ್ಲ ನೆಟ್ ಮಸ್ತ್ ಫೀಚರ್ಸ್ ಹೆಂಗೆ ಇಷ್ಟ ಅಂಡ್ ದಾದ ಪಂಡ ಆಜಿ ಫೀಚರ್ಸ್ ಉಂಡು. ಒಂಜಿ ವಯರ್ಲೆಸ್ ಮೈಕ್ ಅಂಚನೆ ರೀಚಾರ್ಜೇಬಲ್, ಚಾರ್ಜ್ ಮುಗ್ಗಿ ಬೊಕ್ಕ ಕೂಡ ಚಾರ್ಜ್ ಮಲ್ತದ್ದು ಯೂಸ್ ಮಲ್ಪೊಲಿ ಲಾಂಗ್ ಟೈಮ್. ಅಂಚನೆ 20 ಮೀಟರ್ ದಾತ ದೂರ ಲಾಂಗ್ ಡಿಸ್ಟೆನ್ಸ್ಡ್ ಪಾತೆರೋಲಿ ಐಡ್ ಬೊಕ್ಕ ಟೈಪ್ ಆಫ್ ಸಿ ಚಾರ್ಜರ್ ಯೂಸ್ ಮಲ್ತದ್ದು ಚಾರ್ಜ್ ದಿಯೋಲಿ. ಅಂಚನೆ ಕ್ವಾಲಿಟಿ ಸೌಂಡ್ ಲಾತೆ ಮಸ್ತ್ ಎಡ್ಡು ಉಂಡು. ನೆಕ್ಸ್ಟ್ ಲಾಸ್ಟ್ ಪಂಡ ಯೂನಿವರ್ಸಲ್ ಮಾತ ಕಡೆ ಇಟ್ಲ ಹೋದು ಯೂಸ್ ಮಲ್ಪೊಲಿ ಉಂಡು. ಈ ಕಡೆ ಆರ್ಡರ್ ಮಲ್ತಿನ ಓಪನ್ ಮಲ್ತಿತ್ತೆ. ಸೊ ವೀಡಿಯೋ ಮಲ್ತಿತ್ತೆ ನಿಗಳೊಟ್ಟಿಗೆ ಶೇರ್ ಮಲ್ಪುಗ ಬಂದಿತ್ತೆ ಓಪನ್ ಮಲ್ತೊಂದುಲ್ಲ. ಸೊ ಓಪನ್ ಮಲ್ತಿ ಕೂಡಲೇ ನಮಕ್ ಫಸ್ಟಿಗೆ ಈ ಬಾಕ್ಸ್ ಇಂಚ ಬಾಕ್ಸ್ ತೋಜುಂಡು ಎಂಕ್ಲಿಗೆ ಇಂಚ ಬಾಕ್ಸ್ ಓಪನ್ ಮಲ್ತಲ್ಲ ನೆಟ್ಟೆ ಗೊತ್ತಾಪುಂಡು. ನಾನು ಫಸ್ಟ್ಗೆ ಬ್ಲೂಟೂತ್ ಅಂದೇನು ನಿಂದೇನು ಐತಾಯ್ತು ನಂಗೆ ಮೈಕ್ ಉಂಡು ಆಯ್ತಾ ಉಂದುಲದಲ್ಲಿ ಏತು ಶೋಕ್ ಉಂಡು ಪಂಡ ಏತು ಗಟ್ಟಿ ಉಂಡು ನೈಟೆ ಗೊತ್ತಾಪುಂಡು. ಏಪಲ ಇನ್ವೆಸ್ಟ್ ಮಲ್ತ್ ಬೊಕ್ಕಡೆ 200 ರೂಪಾಯಿ 400 ರೂಪಾಯಿ ಪೂರ ಕೊರ್ದು ವೇಸ್ಟ್ ಮಲ್ಪನ ಇರೋದು ಹೊರನೆ 1000 ಪೂರ ಕೊರ್ದು ಮಲ್ತಂಡ ಜಾಸ್ತಿ ಬರ್ಚಿಂಗ್ 1 ವರ್ಷ 2 ವರ್ಷ ಬತ್ತಂಡಲ್ಲ ಯೂಸ್ ಮಲ್ಪೊಲಿ ಅದ ಕೈ ಬೇನಂಡ ಪೂರದಿಲ್ಲ ಹೊರ 1 ವರ್ಷ 2 ವರ್ಷ ಬತ್ತಂಡಲ್ಲ ಯಾವೆಂಕ್ ಮಸ್ತ್ ಯೂಸ್ ಮಲ್ಪೊಡಂದೆಲ್ಲ ಇಜ್ಜಿ ಬೊಕ್ಕ ಓ ಮೈಕಂಡಲ್ಲ ಹಾಳು ಹಾಪುಂಡೆ ಅಂಡ ಈ ಒಂದ್ಸಾರಿ ಮೀಶೋಡ್ ಪೂರ ಆಸೆ ಬಾರ್ದು ಎಂಕ್ಲೆ ದುಡ್ಡು ಆಸೆ ಬಾರ್ದು ಮೀಶೋಡ್ ಪೂರ ಖಾಲಿ 200 ರೂಪಾಯಿ ಪೂರ ಕೊಡ್ತಿದ್ದೆ ಏನಿಗೆ ದುಡ್ಡು ವೇಸ್ಟ್ ಅಂಚ ಒಂದು ರೆಡ್ ಮೈಕ್ ಆಯ್ತಾ. ಸೊ ಇತ್ತ ಆನ್ ಉಂಡು ಇಲ್ಲಿ ಒಂದು ಆನ್ ಉಂಡು ಒಂದು ಆಫ್ ಉಂಡು. ಆನ್ ಆಫ್ ಬಟನ್ ಇಂಚ ಪಂಡ ನೆಟ್ ಯೆಲ್ಲೋ ಕಲರ್ದ ಒಂದು ಕೊರ್ದಿಪ್ಪೇರ. ಸೊ ಅವೇನು ಜಸ್ಟ್ ಪ್ರೆಸ್ ಮಲ್ತು ನಂಡು ಆನ್ ಆಫ್ ಅಡಿಗೆ ಬೊಕ್ಕ ಬ್ಲೂಟೂತ್ ಕನೆಕ್ಟ್ ಮಲ್ಪೊಡು. ಬ್ಲೂಟೂತ್ ಕನೆಕ್ಟ್ ಮಲ್ತಂಡು ಅನೇಕ ವಯರ್ಗೆ ದಾಲೇಜ್ ವಯರ್ಲೆಸ್ ಉಂಡು ಅಂಚ ಅದು ರೆಡ್ ಲಾತೆ ಆನ್ ಮಲ್ತಂಡು ಆಫ್ ಮಲ್ತಂಡು ಅಂಡ್ ನೆಕ್ಸ್ಟ್ ಮೈಕ್ ನೆಟೆ ಇಪ್ಪುಂಡು. ನೆಟೆ ಇಂಚದ ಇದು ಪಾತಾಡ ಮಾತ್ರ ಕೇನುಂಡು ಜಾಸ್ತಿ ದೂರ ಪೊಂಡ ಕೇನುಜಿ ಜಸ್ಟ್ 20 ಮೀಟರ್ ದಾತ ದೂರ ಪೊಂಡ ಮಾತ್ರ ಕೇನುನು ಬೊಕ್ಕ ನೆಟ್ ಕ್ಲಿಪ್ ಉಂಡು. ಸೊ ಇಂಚ ಮುಲ್ಲ ದಿಯೋಲಿ ಬೊಕ್ಕ ಜಸ್ಟ್ ಇಂಚ ಕೈಟ್ಲ ಬತ್ತೊಂದು ಇಂಕ್ಲೆಗ್ ಪಾತೆರ ಹಾಪುಂಡು ಅಂಚ ಬೊಕ್ಕ ನೀರಿಗೆ ಬಾತ ಜಾಸ್ತಿ ಯೂಸ್ ಮಲ್ಪರ ಬಲ್ಲಿ. ನೆಕ್ಸ್ಟ್ ಒಂದು ಮೇಯ್ನ್ ಎಂಕುಲೆ ಕಡು ಜಸ್ಟ್ ಪಾತಿರೊಂದುಲ್ಲ ದಾಲಕ್ಕೆ ಏನೊಂದು ಇಜ್ಜಿ ದಯಪಂಡ ಒಂದು ಮೇಯ್ನ್ ಐಟ್ ಮೊಬೈಲ್ಡ್ ನಮ್ಮನ ಚಾರ್ಜರ್ ತಿಕ್ಕಾವತ್ತ ಅಲ್ಪ ಒಂದೇನು ತಿಕ್ಕಂಡ ಮಾತ್ರ ಎಂಕ್ಲೆಗ್ ಒಂದು ಕನೆಕ್ಟ್ ಆಪುಂಡು ಒಂದು ಇಜ್ಜಿಂದ ಒಂದು ಕನೆಕ್ಟ್ ಆಪುಜಿ ಅಂಚ ಅದು ಒಂದು ಮೇಯ್ನ್. ಸೊ ಒಂದು ಪಾಡಿ ಕೂಡಲೇ ನೆಟ್ ಲೈಟ್ ಬರ್ಕೊಂಡು ಬ್ಲೂ ನೆಟ್ ಎಂಚ ಬರೋದುಂಡು ಸೇಮ್ ಅಂಚನೆ ನೆಟ್ಲ ಲೈಟ್ ಬರ್ಕೊಂಡು ಅಂಚದು ಇನ್ನೆಲ್ಲ ಯೂಸ್ ಮಾಡ್ಕೊಳ್ಳಿ. ಸೊ ಬಾಕ್ಸ್ ಮತ್ತು ಲೈಕ್ ಕೊಡ್ತೇರು ದಿವೊಂಡ್ರಲ್ಲ ಆತೆ ಮಸ್ತ್ ಸೇಫ್ಟಿ ಅದು ದಿವೋನಲ್ಲಿ. ನೆಕ್ಸ್ಟ್ ಚಾರ್ಜ್ ಲಾತೆ ಫುಲ್ ಮಂತದೆ ಕೊಡ್ತೇರು ಬೊಕ್ಕ ನಮಕ್ ಬೋಡು ನಂಡ ನಮ್ಮ ಚಾರ್ಜ್ ಮಂತದ್ದು ದಿವೋನಲ್ಲಿ. ಸೊ ಇತ್ತೆ 69% ಚಾರ್ಜ್ ಉಂಡು ತೂವೋದು ನಿಂಗದು. ಫಸ್ಟ್ ಆರ್ಡರ್ ಮಂತಿ ಕೂಡಲೇ ಚಾರ್ಜ್ ಆಪುಂಡ ಅಥವಾ ಪಾತೆರ ಕೇನುಂಡ ಪಂದು ಕನದಿನ ಫಸ್ಟ್ ದಿನ ಚೆಕ್ ಮಲ್ಪಲೆ ದಯಪಂಡ ಒಂಜಿ ವೇಳೆ ಆಯ್ಜಿಂದ ನನಗೆ ಪಿರ ಕೊರಲಿ ಈತ್ ಕಾಸ್ಟ್ ಪ್ರೈಕ್ ಇನ್ವೆಸ್ಟ್ ಮಾಡ್ತದೆ. ಒಂಜಿ ವೇಳೆ ಆಯ್ಜಿಂದ ಒಂಜಿ ವೇಳೆ ಚಾರ್ಜ್ ಆಯ್ಜಿಂದ ಬೊಕ್ಕ ಪ್ರಾಬ್ಲಮ್ ಗಿವ್ 100 ದಕ್ಕರ್ಲತ್ತ ಅಂಚ ಹಾಕ್ತದೆ ಬೊಕ್ಕ ಒಂದು ಆಯ್ತಾ ಚಾರ್ಜರ್ ಕೊಡ್ತೇರು ಮಂಡೆ ಕೊರ್ಪುಜೇರು ಆಯ್ತಾ ಅಡಾಪ್ಟರ್ ಕೊರ್ಪುಜೇರು ಖಾಲಿ ವಯರ್ ಮಾತ್ರ. ಸೊ ಅವೇ ನಮ್ಮ ಮಾಮೂಲಿ ಮೊಬೈಲ್ ಚಾರ್ಜ್ ದೀಪಾತ ಅವು ಅಡಾಪ್ಟರ್ಗೆ ಫಿಕ್ಸ್ ಮಾಡ್ತದೆ ನೆಟ್ ಚಾರ್ಜ್ ದೀವೋಲಿ ಏನು ಚೆಕ್ ಮಲ್ತೆ ಚಾರ್ಜ್ ಹಾಕೊಂಡು ಬೊಕ್ಕ ಆಯ್ಜಿನ ಕಡೆ ದಿ ಒಂದು ದಕ್ಕೊಡವು ಅಂಚ ಅದು ಫಸ್ಟ್ ಅವೇ ನೀನು ಚೆಕ್ ಮಾಡ್ತೀನಿ ಬೊಕ್ಕ ದಾದ ಕೊಡ್ತೇವೆ ಪಂಡ ನೆಟ್ ಒಂಜಿ
ಸ್ಕ್ಯಾನರ್ ಉಂಟು ವ್ಯಾರಂಟಿದ ನೆಕ್ಸ್ಟ್ ದಾದ ಪಂಡ ಜಸ್ಟ್ ರಿಜಿಸ್ಟರ್ ವಿದಿನ್ 7 days ಟು ಅವೈಲ್ ವ್ಯಾರಂಟಿ ಅಂದುಂಡು. ಬೊಕ್ಕ ಒಂದು ಸ್ಕ್ಯಾನರ್ ಒಂಜಿ ವೇಳೆದಾದಂಡ ವ್ಯಾರಂಟಿಗೋಸ್ಕರ ಸ್ಕ್ಯಾನ್ ಮಲ್ಪರದನ್ನ ಮೋಸ್ಟ್ಲಿ ಕೊಡ್ತೇರು. ಸೊ ಯೂಸ್ ಆಪಣ ನನಗೆ ಗೊತ್ತುಜಿ ಹೋಯ್ ಬೊಕ್ಕ ಹೊರ ತೂಡು ಆಪುಂಡ ಇಚ್ಛ ಬಂದು ಸ್ಕ್ಯಾನ್ ಕೊಡ್ತೇವೆ. ಬೊಕ್ಕ ಒಂದೊಂದು ಸ್ಟ್ಯಾಂಡ್ ಫ್ರೀ ಕೊಡ್ತೇವೆ. ನಮ್ಮದು ಸ್ಟ್ಯಾಂಡ್ ಅದು ಹಿಂಗೆ ಗೊತ್ತಿಜ್ಜಿ ಸ್ಟ್ಯಾಂಡ್ ಫ್ರೀ ಕೊಡ್ತೇವೆ. ದೀರೆ ಸ್ಟ್ಯಾಂಡೇನ ನನಗೆ ಗೊತ್ತಿಜ್ಜಿ ಆತೆ ಬೊಕ್ಕ ದಾಲ ಇಜ್ಜಿನಿಟ್ಟು ಬೋಡಿತ್ನಾಗಲ ಇನ್ವೆಸ್ಟ್ ಮಾಡ್ತದೆ ಗೆತನೊಲಿ ನೆಕ್ 1000 rupees ಬೋಡಿತ್ತ ನಂಡ ಎಂಕಲ್ ಯಾನ್ ಆರ್ಡರ್ ಮಾಡ್ತೀನಿ ಅಮೆಝಾನ್ ಉಂಟು. ಸೊ ಅಮೆಝಾನ್ ಕೂಡ ವರ್ತ್ ತಿಕ್ಕೊಂಡು ಗೆತೊಂಡ ಪೂರ ಮೀಶೋಡ್ ಪೂರ ಕಮ್ಮಿಗೆ ತಿಕ್ಕೊಂಡು ನಮ್ಮ ಮಂಗೆ ಅದು ಗೆತೊಂಡ ತಂದು 2 ದಿನ ಆಪುಂಡು ಯೂಸ್ ಇಜ್ಜಿಂದತ್ತು. ಬಟ್ ಅವು ಜಾಸ್ತಿ ಬಾಳಿಕೆ ಬರ್ತುಜಿ ಯಾನೇ ಫಸ್ಟ್ ಮೈಗೆ ಗೆತೊನ್ನಾಗ 500 rupees ಕೊಡ್ದು ಬೈ ಮಲ್ತಿ ಅವೇನು ಅವು ಪಟ್ಟ ಪೋಣ್ ಇಂಕ ಒಂಜೇ ದಿನ ಟೈತ ಕ್ಲಿಪ್ ಉಪ್ಪುಂಡತ ಪಾಡ್ನ ಮೂರು ತಿಕ್ಕವನ ಅವು ಕಟ್ಟಂಡಿ. ಸೊ ಅವಡ್ ಬೊಕ್ಕದಾಲ ಯೂಸ್ ಮಾಡ್ಪಾರ ಇಂಕ ಸಿಕ್ಕಿಜಿ ಬೊಕ್ಕ ಚಾರ್ಜರ್ಲ ಒಂದಿತ್ತಿಜಿ ಇದೀದ್ಲ ಬೊಕ್ಕ ವೇಸ್ಟ್ ಇತ್ತಲ್ಲ ಏನಾಡು ಉಂಡು ಓಲ ನಾಡಂಡ. ಬಟ್ ಅವು ಒಯ್ಕಲ ಯೂಸ್ ಇಜ್ಜಿ ಬೊಕ್ಕ ಯಾನ್ ಐಫೋನ್ ಗೆತ್ತೊಂಡತ ಆಯ್ತಾ ಕನೆಕ್ಟರ್ ಐಕ್ ಸೆಟ್ ಆಪುಜಿ ಫಿಕ್ಸ್ ಆಪುಜಿ ಅಂಚ నేను ಯಾನ್ ಅನ್ಬಾಕ್ಸಿಂಗ್ ವೀಡಿಯೋ ನಿಗ್ಲೆ ದಯ ಮಲ್ತೀನಿ ಪಂಡೇರಿ ಗಂಡಲ ವ್ಲಾಗ್ಸ್ ಮಲ್ಪರಿತ್ತಂಡ ಕಂಟೆಂಟ್ ಕ್ರಿಯೇಟರ್ ಅಣ್ಣ ಮಲ್ಪನಾಗ ಇತ್ತಂಡ ನಿಕ್ಲೆಗೆ ಯೂಸ್ಫುಲ್ ಆವಡು ಬಂದು ಮಲ್ತೀನಿ. ಬೊಕ್ಕ ಚೆಕ್ ಮಲ್ತೀನಿ 1-2 ವೀಡಿಯೋ ಉಂಡು ನೆಟ್ಟೊಟ್ಟಿಗೆ ನಾನು ಅಟ್ಯಾಚ್ ಮಲ್ಪುವೆ ಕಡು ಲಾಗ್ ಮಲ್ತಿತ್ತೆ ಅನ್ ಶಾಪ್ ಇಡವು ಸ್ಟೋರೇಜ್ ಫುಲ್ ಅಣ್ಣಂದು ಅಡಿಗೆ ಸ್ಟಾಪ್ ಅಂಡ್. ಸೊ ಇತ್ತೆ ಕೂಡ ಇಲ್ಲ ಬತ್ತದು ವೀಡಿಯೋನ ಮಲ್ತೀನಿ ಅಲ್ಪ ಶಾಪ್ ಇಡು ಒಂಚೂರು 2-3 ಚೆಕ್ ಮಲ್ದಿನ ಉಂಡು ಇಲ್ಲಡ್ಲ ಚೆಕ್ ಮಲ್ದಿನ ಉಂಡು ಸೌಂಡ್ ಮಾತ್ರ ಮಸ್ತ್ ಲೈಕ್ ಏನುಂಡು. ಸೊ ಬೈ ಮಂತ್ಲಿ ಬುಡು ನಾಣೆ ಲಿಂಕ್ ನಿಗ್ಲಿಗೆ ಪಾರ್ದಿಪ್ಪ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಅಂಚನಿ ಎದುರುಲ್ಲ ಪಾರ್ದಿಪ್ಪು ಬೊಕ್ಕದಾದ ಮೋರ್ ಡೀಟೇಲ್ಸ್ ಬೋಡಿತ್ತಂಡ ಹೆಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ. ಸೊ ಈ ವ್ಲಾಗ್ ಏನಿದೆ ಎಂಡ್ ಮಲ್ತೊಂದಿಲ್ಲ ಗೈಸ್. ಇಷ್ಟ ಆದಿತ್ತಿನ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ. ಬಾಕ್ಸ್ ದೆತ್ತು ತೋಚ್ಪೋಡು ತಿರ್ಗ ತೋಚ್ಪಾರ ಮಾಮಿಗೆ ಪಣನಲ್ಲಿರು ಅಲ್ವ ತೋಚ್ಪಾರಲ್ಲಿ ಅದು ತೋಚ್ಪ ಆಡಿಯನ್ಸ್ ಸುಮಾರು ಜನ ಆಡಿಯನ್ಸ್ ಸುಮಾರು ಜನ ಮೇರು ಚೂರು ಜೈದಿರು ಬುಕ್ಕ ಬರ್ತೇವಂಟಿ ಸೊ ಆಡಿಯನ್ಸ್ ಸುಮಾರು ಜನ ಅಲ್ಲೇರಿ ಇಂಕ ನಾನು ಲಾಗ್ ಪಾತ್ಯಾರ ಪರ ಕೇಂದ್ರಿಗೆ. ಸೊ ಮಾಮಿ ಪಂಡೆ ಒಂದೇನು ತೋಚ್ಪದಿಜಿಗೆ ನಾನು ಯಾಕಂದ್ರೆ ದಿಂಚಾರ ಅಬ್ಸರ್ವ್ ಮಲ್ತಿನ ಪ್ರಕಾರ ಒಂದೇನು ಏನು ತೋಚ್ಪದಿಜಿಗೆ ಒಂದೇನು ಹೊರ ತೂಲಿ. ಸೊ ಕಾಯಿಸಿ ಈ ವ್ಲಾಗ್ ಏನಿದೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕುವೆ. ಜಾಸ್ತಿ ವೀಡಿಯೋಸ್ ಮತ್ತು ತೂಲೆ ಅಪ್ಲೋಡ್ ಮಲ್ತೊಂದಿಪ್ಪ ಏನು ಅಪ್ಲೋಡ್ ಮಲ್ಪನಂಗೆ ನಿಗಲ್ ತೂಪುಜಾರು ಅಪ್ಲೋಡ್ ಮಲ್ಪಂದಾಗ ಲಾಗ್ಸ್ ಇಜ್ಜಿ ಪೂರಾ ಕಡೆಟ್ಲ ಮೆಸೇಜ್ ಮಲ್ಪುವರು ದಾಯಗಂಗೆ ಗೊತ್ತುಜ್ಜಿ ನಿಗಲ್ ಬಿಜಿ ಇಲ್ಲಾರ ದಾನ ಹೆಂಗೆ ಗೊತ್ತುಜ್ಜಿ. ಸೊ ಪ್ಲೀಸ್ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ಒಂಚಿತ್ನ ವೀಡಿಯೋ ಬೋರ್ಡು ಬಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಪನ್ನೊಂದು ಟಾಟಾ ಬಾಯ್ ಬಾಯ್ ನೆಕ್ಸ್ಟ್ ವೀಡಿಯೋ ಸಿಕ್ಕ ಮೈಕ್ ಚೆಕ್ ಮಲ್ಪುಗ. ಹಲೋ ಗಾಯ್ಸ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲರು ಮಾತಿರ್ಲ ಸೌಖ್ಯ ನಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ ಏತ್ ಸೌಂಡ್ಗೆ ಏನು ಚೆಕ್ ಮಲ್ಪರ ಬನ್ನಿ ಕೂಡ ಎಂಚ ಬರ್ಬು ತೂಕ. ಹಲೋ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಬೊಕ್ಕ ಕಮೆಂಟ್ ಮಲ್ಪುಲೆ. ಇಂಚನೆ ಪಕ್ಕ ಕೇನು ಜತ ಜಾಸ್ತಿ ದೂರ ಹೋಗು ಜತ ಐವತ್ತೆ ವಿಡಿಯೋ ಹಾಯ್ ಮಲ್ ಯೂಟ್ಯೂಬ್ ವಿಡಿಯೋ. ಐ ಆಮ್ ತ್ರಿಷಾ. ಸಬ್ಸ್ಕ್ರೈಬ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ ಅಲ್ಲೇ ನಮ್ಮನ್ನ ಬೀಚ್ ಫ್ಯಾನ್ ಅದರಲ್ಲಿ ಬರೋದಿತ್ತು ಫುಲ್ ಟೈಮ್ ಇತ್ತು ಬರೋ ಒಂದು ಟೈಮ್ ನಾನು ಎಲ್ಲ ಇದ್ದು ಕಾಲೇಜ್
ಶಾಲೆ ಸ್ಟಾರ್ಟ್ ಹೌದಾ ಅಲ್ಲಿಗೆ ಹುಡುವಾಪನಿಗೆ ಇತ್ತು ದಿನ ಬೈದ್ರು ನನ್ನ ಸುರುವಾಪಿನ 2 ದಿನಕ್ಕೆ ಬರೋದಿಲ್ಲ ಇತ್ತೆ ಅಲ್ಲಿಗೆ ಹುಡುವಾಪನಿಗೆ ನಾನು ఓకే గాయస్ అండ్ అన్బాక్సింగ్ వీడియో ఏం చేస్తుంటా మీకు ఏదైనా డౌట్స్ ಇದ್ದರೆ ಕಮೆಂಟ್ ಬಾಕ್ಸ್ಲೆ ಸೊ ಲಿಂಕ್ ಏನು ಹಾಡ್ದಿಪ್ಪೆ ಡಿಸ್ಕ್ರಿಪ್ಷನ್ ಬಾಕ್ಸ್ ಹತ್ರ ಮೂಲ ಲಿಂಕ್ ಬರ್ಕೊಂಡು ಓಪನ್ ಮಾಡ್ತೀನಿ ಬೈ ಮಾಡ್ತೀನಿ ಸೊ ಯಾನ ರಾತ್ರಿ ಬೋದು ಕರೆಕ್ಟ್ ಮಾಡ್ತೀನಿ ಹುಡುಗಿ ಕೊಡ್ತೀನಿ ಸಬ್ಸ್ಕ್ರೈಬ್ ಲೈಕ್ ಶೇರ್